ಏರು ಮಾತ್ರ ಜೋಕುಲು ಹೊರ ತೀರ್ತು ಉಂಟುಗ ಜೋಕುಲು ಮಾತ್ರ ಹೊರ ತೀರ್ತು ಹೋಗ ಆಮಿ. ಎಸ್, ಜೋಕುಲು ಒಂಚೂರು ತೀರ್ತು ಈರುಂತ್ಲೆ ಈರೋಡಿ. ಎಸ್, ಇತ್ತ ದಾದಂದು ಬಂಡ ನಮ್ಮ ಒಂಜಿ ಗೇಮ್ ಒಂದು ಬರಕ್ಕೆ ಓಕೆನೆ. ನಾನು ಒಂಚೂರು ಎದುರು ಹೊಡಿಗೆ ಮಾತಾ ಮಾತಾದ್ರು ಬಲ್ಲಿ. ಸುರುಕು ನಮ್ಮ ಮಾತನ್ನಲ್ಲ ಪರಿಚಯ ಮಾಡುಗ. ಎಸ್, ಇಲ್ಲ ಪುದರ್ ಹರೀಶ್ ಅನ್ನಿ, ರಮೇಶ್ ಅನ್ನಿ. ಎಸ್, ನಮ್ಮ ಪುದರ್ ದಾದಿ? ವೆಂಕಪ್ಪೆ, ವೆಂಕಪ್ಪೆ. ವೆಂಕಪ್ಪೆ ಸಂಗಪ್ಪೆ ಅರನ್ನ ಪುದರ್ ಬರಲಿ. ನಿತೇಶ್. ನಿತ್ಯ ಅನ್ನಿ. ರಾಜೇಂದ್ರ ಅನ್ನಿ, ನಿಶಾಂತ್ ಅನ್ನಿ ಆಡು. ಸೊ ಇತ್ತ ದಾದಂದು ಬಣ್ಣ ನಮ್ಮ ಒಂಜಿ ಗೇಮ್ ಒಂದು. ಸೊ ಗೇಮ್ ಒಂದು ಗೊಬ್ಬರು ತುಂಬು ಯಾನ್ ಒಂಜಿ ಪದ್ಯ ನೋಡಿದ, ಆ ಪದ್ಯ ಗುರು ಅಂಟಾರಡ. ಎಸ್, ನಮ್ಮ ಬುಧಕದ ಬನ್ನಿ ನಿತ್ಯ ಸಣ್ಣ ಇದೆ ಬನ್ನಿ. ಸೊ ಪದ್ಯ ಸಿಂಪು. ಸೀರೆಲಿ ಹುಡುಗಿಯ ನೋಡಲೇಬಾರದು ನಿಲ್ಲಲ್ಲ ಟೆಂಪರೇಚರ್. ಸೀರೆಲಿ ಹುಡುಗಿರ ನೋಡಲೇಬಾರದು ನಿಲ್ಲಲ್ಲ ಟೆಂಪರೇಚರ್. ವಾ ವಾ, ಅರೆಗೆ ಬರಡ ದಾಟಿ. ಎಸ್, ಇದೇ ಪದ್ಯನ ನಮ್ಮ ನೇರ ಮಣ್ಣೆ ಎಂಚೊಕೊಂಡು ನಾನು ಬಂದು ಬರ್ತೀನಿ ಬಂದ. ಎಸ್, ಕಮನ್ ಬಂದ್ಬಿಡಿ. ಸೀರೆಲಿ ಹುಡುಗಿಯ ನೋಡಲೇಬಾರದು ನಿಲ್ಲಲ್ಲ ಟೆಂಪರೇಚರ್. ಎಸ್ ಅಲ್ಲ, ಒಂದು ಯೋಜನೆ. ಎಸ್, ಹೆಂಗೋಸ್ಕರ. ಎಸ್, ಬಲಿ ಮೇಲ್ ಬಂದೆ. ರೆಡಿ ಹ್ಯಾಪಿ ಯಾರು ರೆಡಿ? ಸೀರೆಲೆ ಹುಡುಗಿರ ನೋಡಲೇಬಾರದು ನಿಲ್ಲಲ್ಲ ಟೆಂಪರೇಚರ್. ಎಸ್, ವೆರಿ ಗುಡ್. ಎಸ್ ಅಣ್ಣ, ನಮ್ಮ ಒಂಜಿ ವರ್ಗೆ. ಹೇಳಿಲ್ಲ ನಮ್ ಟೀಚರ್ ನಂಗೆ ಆನ್ಸರ್ ಒಂದು ಬೇಕಿದೆ, ಸೀರೆ ಟ್ರಾನ್ಸ್ಪರೆಂಟ್. ಎಸ್, ಆಕ್ಚುಲಿ ಗೇಮ್ ನನ್ನ ಸ್ಟಾರ್ಟ್ ಆಗೋಣ. ನಾನು ಚೂರು ಜೋಕ್ ಚೂರು ಕೊಡ್ತೀವಿ. ಪಿರೊಂದು ಪಿರೊಂದು ಬಿಡಿ ಜನ ತಿಂತಲು ಬೋಲ್. ಎಸ್, ಓಕೆ, ಗೇಮ್ ನನ್ನ ಸ್ಟಾರ್ಟ್ ಆಗೋದು. ಸೊ ಆಮೆ ತರಗೆ ತಾಂಟೊಚ್ಚಿ ಒಕ್ಕ. ಎಸ್, ನೆಟ್ ಔಟ್ అయిನಾಗ್ಲೇ ಒಂಜಿ ಟ್ವಿಸ್ಟ್ ಉಂಡು. ಆ ಟ್ವಿಸ್ಟ್ ಅಂದ ಅಂದು ಬೊಕ್ಕ ಅನ್ಕ. ಎಸ್, ಇತ್ತೆ ಆಮೆ ಉಡುಪಿ ಇಂದು ಬಂದಾಗ ನಮ್ಮ ರಡ್ಡ ಕೈಲ ಬಿತ್ತು ಹೋದು. ಎಸ್, ಉಡುಪಿ ಬಂದಾಗ ನಮ್ಮ ರಡ್ಡ ಕೈಲ ಬಿತ್ತು, ಓಕೆನಾ? ಸೊ ಅಂಚನೆ ಮಂಗಳೂರು, ಕುಡ್ಲ ಅಂದು ಬಂದಾಗ ನಮ್ಮ ಸೈಡ್ ಹೋಗಿ ಕೈ. ಓಕೆ, ಉಡುಪಿ ಬಣ್ಣ ಮಿತ್ತು, ಕುಡ್ಲ ಬಣ್ಣಗ ಸೈಡ್ ಐದು ಬೊಕ್ಕ ಪಡಬಿದ್ರಿಂದ ಬಂದಾಗ ನಮ್ಮ ರಡ್ಡ ಕೈಲಿ ಎದುರು ಬರೋದು. ಎಸ್, ಡ್ರಾ ಮಾಡ್ಬೇಕತಿ ವಿಷ್ಣು ಅಣ್ಣ. ಎಸ್, ಕುಡ್ಲ, ಉಡುಪಿ, ಪಡಬಿದ್ರಿ. ಎಸ್ ಎಸ್, ಪಾಪ ಮೇರಲ್ಲ ಬಿರೋಡುದು ಆರು ಕೋಟಿ ಆರು ಬೋರ್ಡ್ ಆರು ಬೋರ್ಡ್ ಆರು ಬೋರ್ಡ್ ಆರು ಬೋರ್ಡ್. ಎಸ್, ರಿಯಲ್ ಗೇಮ್ ನನಸುರು. ಎಸ್, ಪಡಬಿದ್ರಿ, ಉಡುಪಿ, ಮಂಗಳೂರು, ಕುಡ್ಲ. ಓಟಿ. ಎಸ್, ಗುರಂಜ್ ಆಪ್ಷನ್ ಕೊಡ್ತಾರೆ. ನಾನು ಔಟ್, ನಮ್ಮ ಮಾತಿಲ್ಲ ಔಟ್. ಎಸ್, ಕುಡ್ಲ, ಉಡುಪಿ, ಕುಡ್ಲ, ಉಡುಪಿ, ಪಡಬಿದ್ರಿ, ಕುಡ್ಲ, ಪಡಬಿದ್ರಿ, ಕುಡ್ಲ. ಪಾಪ ಔಟ್ ಆಯ್ತಿಯಾ? ಎಸ್, ನಮ್ಮ ಬುಧ. ಎಸ್, ಅಶ್ವಥನ್ನೇ ಈ ಗೇಮ್ ಔಟ್ ಆದ್ರೆ. ಸೊ ಕುಡ್ಲ ಬಂದಾಗ ಕುಡ್ಲಾರ್ದ ಸೀದಾ ಬಡವಿದ್ರಿ ಇವತ್ತಿನ. ಎಸ್, ನಮ್ಮ ಬುಧರೆ. ನಿತ್ಯ ಸೊನ್ನೆ ಡ್ಯಾನ್ಸ್ ಮಾಡ್ತಾರೆ, ರೆಡಿ ಆಗ್ತಾರ್ರಿ. ನಿತ್ಯ ಬಾಡ ಪದ್ಯ. ಎಸ್, ಜನ ಹೇಳ್ತಾರೆ. ಎಸ್. Thanks so much. ಇದು ನನ್ನ ಮಿತ್ರ ಜೋಡಿ. ಎಸ್, ಒಂಜಿ ರಡ್ಡೆ ಮೂಜಿ ನಾಲ್ ಐದು ಆಜಿ ಜನಲ್ಲ. ಪಡಬಿದ್ರಿ.